ಸ್ಟಾರ್ಟ್ ಮಾಡ್ಲಿ ಫಸ್ಟ್ ದಾಲ್ ಪಡು ಗ್ಯಾಸ್ ಚಾಲ್ ಮಾಡ್ಬೋದು. ಓಕೆ ಐಟ್ ಕೂಡ ಅದಲ್ಲಿ ಓರೆಸುನ ಬೇರಸ್ ಚಾಯರ್ ಅಲ್ಲ. ಹಾಯ್ ಮಾತೆರೆಗ್ಲ ಸೊಲ್ಮೆಲು ಏನ್ ಚೊಲ್ಲರು ಹುಷಾರುಲ್ಲರು ಬಂದ್ಯಾನಿ ಎನ್ನೊಂದೆ ಏನು ಮಾತ ಎನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆತ ಜಾರು ಇತ್ತನೇ ಬೇಗ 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 ಪೋದು ಸಬ್ಸ್ಕ್ರೈಬ್ ಆಲೆ ಅಂಚನೆ ನಿತ್ತ ಲಾಗ್ ಸ್ಟಾರ್ಟ್ ಮಲ್ಪುಗ ಪಲ್ಲೆ ಮುಲ್ಪಂಜಿ ಮುಲ್ಪಂಜಿ ಪೋನ ಒಂಜಿ ಪಕ್ಕಿ ತೋಜುಂತುಲೆ ಪಕ್ಕಿ ತುಲಿ ಅಯ್ಯ ಪೋಡ ಓನಲ್ಲಿ ಪೋನುಂಡುತ್ತಲೆ ഞാൻ പോനൊക്കെ പോപ്പിന് ഞാൻ പോന പോപ്പി ഞാൻ ಒಂತಿನ ಗೊಂತು ಯಾಮಲ್ಪ ಸಾದಿಡು ನಿಂಗೆ ಭಾರಿ ಶೋಕ್ ತೋಜುಂಟುಲೆ ಏತ್ ಪೊರ್ಲು ತೋಜನು ಕಾಡಂದಲ್ಲಕ್ಕ ಆ ಮಂಜುಲ್ ಮಂಜುಲ್ ಪೂತ ಫುಲ್ಲುಂಡು ಐಟ್ ಬಕ್ಕೊಂಜಿ ಐಟ ಪೂರೆ ಬುಜಿದಿಲ್ಲ ವೈಟ್ ವೈಟ್ ತೋಜುಂಡೆ ಅಂತ ಒಂದು ನಿಮಿಷನು ಕೋಡೆ ಇಟ್ಟು ಮಂತಶ್ ಬರ್ ಏನೇ ಲಾಂಬು ಪನ್ಪಿನ ಅಂತ ಅಲ್ಲೇ ಯೂತ್ ಮಲ್ಲ ಲಾಂಬು ಇವು ಯಾವ ಫಸ್ಟ್ ಟೈಮ್ ತುಯಿನಿ ಯಾವೇ ಒಂದು ಲಾಂಬುನು ತುಲೆ ಫಸ್ಟ್ ಟೈಮ್ ತುಯಿನೊಂದು ಲಾಂಬು ಅದು ತಿನ್ಪೇರಿಜರ್ ಮಾತ್ರ ಹೆಂಗೆ ಗೊತ್ತು ಯಾ ಬೆಲ್ಲ ಇಡೇಟು ತೂದಾಗ ರಡ್ಡು ಗೊಬ್ಬು ಇಂಚಿನ ಗೊಬ್ಬರು ಬಲ್ಪುಂತುಲೆ ಒಡೆ ಒಡೆ ಬಲ್ತೋದುಂಟು ಪತ್ತರೆ ಬದ್ರೆ ದಿಕ್ಕು ಚಿಕ್ಕೈಕು ಗುಡ್ಡಿ ಗುಡ್ಡಿ ಅದುಲ್ಲ ತೊರ ತೊರ ತೋರಲ್ಲ ಗುಡ್ಡ ನಗುಲು ಎಂಚ ಉಲ್ಲೇರು ಬಲ್ಪುಂತುಲೆಗೆ ಆಲೆ ಕಲರ್ ಮಲ್ಪುನೇನು ಎಕರ್ದಿಂಚಿ ತೂಪುಂಡು ಎಕಾರ್ದಿಂಚಿ ಆಯ್ತು ಒಂದು ಲಲ್ಪನ್ ಪಂದುಜಿ ಕೈ ತಲ್ಪೋದು ತೂಯಿನಿ ಕೂಡ ದಾದ ಬಲ್ತಂದುಲ್ಲ ಅಲ್ಲಿ ಬಂದು ಭಾರಿ ಮೋಕೆ ಅಲ್ಲಿ ಪಂಡಾಂಡು ಅಲ್ಲ ಸೊರಗೆ ಏನಾರಿಜ್ಜಿ ಭಾರಿ ಮೋಕೆ ಅಲ್ಲಡ ಎನ್ನ ಮಾತ್ರ ಸೊರಗೆ ಏನು ಸತಿ ಬಲ್ಪುಂಡು ಹಾಯ್ ಮಾತೆರೆಗ್ಲಾ ಕೆಲಸ ಅಂತ ಆಗ್ತದೆ ನೀ ಸಾಟರ್ಡೆ ಅತ್ತೆ ಶನಿವಾರ ಮತ್ತೆ ಬೇಲೆಲ್ಲ ಅಂತ ಬಾಕಿ ಇತ್ತಡು ಹೆಂಗ ಒಂಚೂರು ಸ್ಪೇಸ್ ಪುರ ದಾಲೇಜ್ ಇಲ್ಲಡು ಇಚ್ಚೆ ಮತ್ತೆ ದೀಪಿನ ಹಚ್ಚಿದ ಪುರ ಈ ಡಬ್ಬ ಟಿಫಿನ್ ಪುರ ಅವ್ರ ಯಾಕಡೆ ಇತ್ತಿರ ಪುರ ಜಿಜಿದು ಪೋತುಡು ಮತ್ತೆ ಬಿತ್ತಡು ಅವಕ್ಕೆ ಎಕ್ಕುರೇಜಿ ಯಾನು ಮನೆ ಚಾಯರ್ ಮತ್ತ ದೀಪಿನಿ ಅಂಚದು ಪುರ ಗಿಡ ಪುರ ಬೇಲೆ ಹಾಕರು ಪುರ ಹ್ಯಾಂಗ್ಲರ್ ಪುರ ಚೂರು ಬೇಲೆ ತಿಕ್ತಿಚ್ಚಿ ಇತ್ತ ಪಡಿಕ್ಲಿಲ್ಲ ಇದು ಕಿಚನ್ ಒಂದೊಂದು ಹಾಕದೆ ಅಲೆ ರ್ಯಾಕಿಂಚಿಂದ ಹಾಕದೀನಿ ಐಟೆಲ್ಲ ಟಿಫಿನ್ ತುಲೆ ಈ ಡಬ್ಬ ಹೆಂಗ್ ಕುಂದು ಬತ್ತದಿ ಒಂದು ಪುರ ಏನು ಸ್ವಲ್ಪ ಹಿಂಚರಿ ನೀರು ಬುಡೋದಿತ್ತೆ ನೆಲಟ್ಟೆ ಪುರ ಮತ್ತೆ ಬಂಗ ಓದಿತ್ತು ಟಿಫಿನ್ ಆಡೆಲ್ಲ ಬಿತ್ತದಿ ಓದಿತ್ತೆ ಅಕ್ಕ ಮೂಲಂಜಿ ಹಾಕದೆ ತುಲೆ ಇಂಚ ಮತ್ತೆ ದೀವರೆ ಮತ್ತ ಲಾಯ್ಕ ಮಕ್ಕಳೇ ಮೂಲೆಂಕ್ ಮಿಕ್ಸಿದ ಲಂಚರ್ ಜಾರ್ ಮತ್ತೆ ಹೆಂಗ್ ತೆಪ್ಪೊಡ ಭಾರಿ ಕಷ್ಟ ಅವಳ ಹೈಟ್ ಇಡಿತ್ತರು ಹುಂಡು ಈಟು ಹೈಟ್ ಒಂದಿಕ್ಕೆ ಎಕ್ಕುಜಿ ಈಟು ಬತ್ತ ಮಾತ್ರ ಎಕ್ಕು ಐ ಬಕ್ಕ ಏನು ಇಂಚೊಂಚ ಪುರ ಬಲ್ತ ತೆಪ್ಪರಂಡು ಅವು ಬಾರಿ ಬಂಗ ಮೂಲ ಹಾಕದೆ ಮೂಲಂಜಿ ಅಕ್ಕ ಮೂಲಂಜಿ ಹಾಕದೇರು ಬೋಡಪ್ ನಾವು ಮತ್ತ ಏನಾಡಲ್ಲ ಬಕ್ಕ ನಮಕ್ ಏತಿತ್ತನಲ್ಲ ಯಾವ್ದು ಜಾಗನೇ ಯಾವ್ದು ಏತ್ ಜಾಗಿತ್ತನಲ್ಲ ಅಟ್ಲ ಪೊಂಜೋಕ್ಲೆ ಯಾವನೇ ಜೈನ ದೀವರಿಗ್ಲ ಯಾವನೇ ನನಲ ಬೋಡು ಬಂದೆ ಹಾಕೋದು ಕೆಲವು ಹಾಕಿದಿರ ಅವಲ್ಲ ರೂಮ್ ಪುರ ಕೆಲವು ಪುರ ಆತ ಅವು ಚೂರು ಅರ್ಧಡೆ ಉಂಟು ಬೇಲೆ ಅವೇ ನಂಚ ಕಂಪ್ಲೀಟ್ ಮಲ್ಪೆ ಬೇಲೆ ಉಂಟು ಪಿದೆ ಪೋಯಿರು ಬಕ್ಕ ಬತ್ತದು ಕಂಪ್ಲೀಟ್ ಮಲ್ಪೆ ಬಂದಿರು ತುಜಿ ಪೋಯ ಮಗಳಿಗೆ ಹುಷಾರಿಜ್ಜಿ ವಾಯ್ಸ್ ಇಜ್ಜಿ ಪೂರ ಪೋತು ವಾಯ್ಸ್ ಒಳಗ ಪೋತು ಬೇತಿ ವಾಯ್ಸ್ ಬೈದು ನನಗೆ ಅಂಚದು ಅಲ್ಲ ಇನಿ ತುಜ ಬಾಯಿಕ್ಲಿಲ್ಲ ಆಳಿಜ್ಜಲ್ ಒಂದೊಂದು ಮಾತ ಪಾರ್ದ್ರಿ ಇತ್ತಲ್ಲ ಐಟ್ ಕೂಡ ಅದಲ್ಲಿ ಓರೆಸುನ ಬೇರಸ್ ಚಾಯರ್ ಅಲ್ಲ ಅವನುಲ್ಲ ಹಾಲು ಬೇತು ಬೇಲೆ ಮಲ್ತಂದುಲ್ಲೇ ಓದು ನಾವು ಇಂಚಿನ ಪುರಾ ಬಿರ್ಕು ವಿಚಾರ್ತು ಹುಲೆಗೆ ಹೆಂಗುಂದೇ ಬೇಲೆ ಕ್ಲೀನ್ ಮಲ್ಪುನಾಡಿ ಶಾಲೆಜ್ಜಿನೊಂದೇ ಅವಸ್ಥೆ ಏನಲ್ಪುರಿ ಅವ್ ಏನು ಬುಕ್ ನಿನ್ನ ಕ್ಲಾಸ್ನ ಬಕ್ಕ ಆ ಬುಕ್ LKG
ತೀರು ಜತರಿಕ್ ತಗೊಂಜಿ ಪಾತೇರು ವಾಯ್ಸ್ ಪುರ ಪೋತುಡ ತೆಲಿಂದ ಹಾಯ್ ಪನು ಹಾಯ್ ಅಲ್ಲ ವಾಯ್ಸ್ ಪೋತುಡು ಹಾಯ್ಡೆ ವಾಯ್ಸ್ ಪೋತುಡು ಚೂರು ಬೇಲೆ ಉಂಟು ಕಿಚನ್ ಪಕ್ಕ ಕ್ಲೀನಿಂಗ್ ಉಂಟು ಬಾಜನ ತೆಕ್ಕದೇ ಸಾಕಾಗುಂಡು ಪ್ರತಿ ಒಂದು ಬಾಜನ ತೆಕ್ಕ ಫುಲ್ಲು ನನ್ನ ಮಗಲ್ಲನೇ ಬೇಳೆ ಏನು ಮಲ್ಪುನಿ ಅಸಲೆ ಪಾಪ ಏಟೆಡ್ಡೆ ಬಾಳೆ ಐಕಲ್ಲ ಕುಂಟು ಪುರ ಮರ್ಚೊಂದಿಲ್ಲ ಕುಂಟು ಬದ್ರೆ ಮರ್ಚಿನ ನೆಲತ ಪುರ ಕುಂಟಿಗೆ ಬರ್ತುಡು ಇನಿ ನನ್ನ ಮಗಳು ಒಂಚಿ ರೆಸಿಪಿ ಮಲ್ಪೊಲ್ಗೆ ಮಸ್ತ್ ಈಸಿ ರೆಸಿಪಿಗೆ ನಮಕ್ಲ ಮಲ್ಪೊಲಿ ಪನ್ ಆಲೆ ಮಲ್ಪೊಲ್ ಆಲೆ ನಿಕ್ಲೆ ತಶ್ಪೊಂದಿಲ್ಲ ಟ್ಯಾಲ್ ಮಲ್ಪೊಲ್ ಸ್ಟಾರ್ಟ್ ಮಾಡ್ಬೋದ ಐಕೆ ಏನ ಪೂರ ಬೋಡು ದಾದ ಬೋಡು ಬಂದ ನಮ ಆಲೆಡನೆ ಕೇರ್ಗ ಬಲೆ ಇನಿ ರೆಸಿಪಿ ಮಲ್ಪುನಾರ್ ಮೂಲಲ್ಲೇರು ಹಾಯ್ ಪನ್ ಹಾಯ್ ಐಕೆ ದಾದ ಮತ ಬೋಡು ರೆಸಿಪಿ ಮಲ್ಪೊಡಂಡ ಹಾ ಫಸ್ಟ್ ಕುಕ್ಕರ್ ಬಟರ್ ಕುಕ್ಕರ್ದ ಬಾಯ್ ಪಾಪ್ಕಾರ್ನ್ ಮಲ್ಪೊಲ್ ಕುಕ್ಕರ್ ಬಾಯ್ಲ ಬೋಡ ಬಾಯ್ಲ ಓಕೆ ಸ್ಟಾರ್ಟ್ ಮಲ್ಪುಗನೆ ಕುಕ್ಕರ್ ದಿಯರು ಅದಿಲೆ ಕುಕ್ಕರ್ ದಿದ್ದೇಕ ದಾದ ಮಲ್ಪೊಡು ಬಟರ್ ಆಕ್ಚುಲಿ ಇದು ಬಟರ್ ಅಂತದ್ದು ಸಾರಿ ಬಟರ್ ಎಂಕ್ಲೆಡಿ ಇಜ್ಜಿ ಅದು ಪುರಾಗ ತುಪ್ಪ ಮಾಡೋದಿಲ್ಲ ತೂಕೆ ಇಂಚ ಬರ್ಬಿಡತ್ತೆ ಇದು ಏತ್ ಮಾಡೋಳು 1 ಚಮಚ ಓಕೆ ನೆಯ್ ಕಾಯೊಂದುಂಡು ನೆಕ್ಸ್ಟ್ ಅದ ಮಾಡೋಡು ಪಾಪ್ಕಾರ್ನ್ ಓಕೆ ಜಾಸ್ತಿ ಮಾಡು ಕುಕ್ಕರ್ದ ಬಾಯಿ ಮೇನ್ ನೆನಪದಿಲೆ ಕುಕ್ಕರ್ದ ಬಾಯಿ ಆಯ್ತಾ ಮೇನ್ ನೆನಪದಿವರೆ ಎಂಚಿದಿವರೆ ಉಲ್ಟ ಪಟ ಪಟ್ಟಿತ್ತೆ ಸೌಂಡ್ ಬರ್ಕೊಂಡು ನೆಟ್ಟತ್ತೆ ಓಕೆ ಸೌಂಡ್ ಬರೋದುಂಡು ಕೇನದುಂಡೆ ಓಪನ್ ಮಾಡಿ ರೆಡಿ ಅಣ್ಣ ಓಪನ್ ವಾವ್ ಸತ್ಯ ಬಾರಿಶ್ ಹೋಗ್ತು ಪಾಪ್ಕಾರ್ನ್ ಆಗ್ತಿದ್ಯಾ ಫಸ್ಟ್ ಟೈಮ್ ನನ್ನ ಮಗಲ್ ಪಾಪ್ಕಾರ್ನ್ ಮಲ್ದಲ್ ಈಸಿ ರೆಸಿಪಿ ಕತಾ ಓಕೆ ಇತ್ತದಲ್ ತಿನ್ ಕತಾ ಪಾಪ್ಕಾರ್ನ್ ರೆಡಿ ಮಲ್ದಲ್ ಇತ್ತಲ್ ತೊಷ್ಪಾವಲ್ ಏನ್ ಚಂದ ತೂಕ ನಮ್ಮಲ್ಲ ಟೇಸ್ಟ್ ಮಲ್ತ ಆಲೆ ತೋಡತೆ ಫಸ್ಟ್ ಆಲೆ ಮಲ್ಲಿನತೆ ಪಾಪ್ಕಾರ್ನ್ ಅಂಚಿದ ಆಲೆ ಟೇಸ್ಟ್ ಮಲ್ತ ಪಲ್ಲೆ ಪುಚ್ಚೆಲೆಗ್ ಪಾಡೋಡಿಗೆ ಹಾಲ್ ಮಲ್ದಿನಂಗೆ ಅಲ್ಲಿ ಪನ್ಪಿನ ಪುಚ್ಚೆಲೆಡ ಯಾನು ಅಕ್ಕ ನಿಕಲ್ಲ ಅಂದು ಐಕ್ ಪೋದು ನಿಕಲ್ ಏನ ನಿಕಲ್ಲ ಅಕ್ಕ ಪಾಪ್ಕಾರ್ನ್ ಮಲ್ದಲ್ ಫಸ್ಟ್ ಟೈಮ್ ನಿಕಲ್ಲ ಟ್ರೈ ಮಲ್ಪಲೆ ಆಡ ಪುಚ್ಚೆಲೋಲು ಗೊತ್ತುಂಡೆ ಉಂತುಲೆ ನಿಮಿಷ ತುಲೆ ಓಲುಂಡು ತುಲೆ ರಡ್ಡಲ ಒಟ್ಟಿಗೆ ಜೈದಲ್ಲ ನಿಕಲ್ಲ ಅಕ್ಕ ಪಾಪ್ಕಾರ್ನ್ ಮಲ್ದಲ್ ತಿನ್ಪರ ತು ಕಲ್ಪನೆ ಪಾಡ್ಗ ಎಂಕಿ ಅಕ್ಕುಜೆ ತಿನ್ಪುಡ ತುಗ
ತಿಂಡಿಯಾ ಲೈಕೊಂಡ ತೂಪಿಂತುಲೆಗೆ ಬಕ್ಕೊಂಜಿ ತೂಪಿನ್ ತಿಂತೀರ ಡಬ್ಬದ ಪಾಯ ಕಾಲು ಶೋ ಕುದೋಂದ ಗೊಂಬೆ ಗೊಂಬೆ ಕುಲ್ದಿಲ್ಲಕ ಕುಲ್ದ ಆತ್ಲಾಯ್ತು ಬಂದು ಕುದೋಂದ ತುಗ ನಮ್ಮನೆ ತಿನ್ನು ಎಂಚಾತ ನಮ್ಗೆ ಪಾಪ್ಕಾರ್ನ್ ಅಯ್ಯೋ ತಿತ್ತೆ ಬೋಣು ಒಂಜಿ ಪಾಪ್ಕಾರ್ನ್ ಚಪ್ಪ ಚಪ್ಪ ಅವು ಏಸೆ ಬಂದ ಬಟರ್ ಬಂಡ ವಸ್ತು ಉಂಟ ಟೇಸ್ಟ್ ಬರ್ಬೋದು ಒಂದೇ ನೆಯ್ ಪಾಲ್ ಮಾಡ್ತಿರೋದು ಚಪ್ಪ ಚಪ್ಪೆ ಬೈದ ಆತ ಟೇಸ್ಟ್ ಬರ್ಪುಜಿ ಅವು ಎಂಕುಲು ಒಂಜಿ 10-15 ರೂಪಾಯಿ ಪ್ಯಾಕೆಟ್ ಬರ್ಪುಂಡತೆ ಐಟ್ ಅಂಡ ಬಟರ್ ಪೂರ ಪಾರ್ದೆ ಉಪ್ಪೇರು ಉಂದೆಂಗುಲು ಖಾಲಿ ಡ್ರೈ ಕಂದಿ ಇಂಚ ಲೂಸ್ ಪ್ಯಾಕೆಟ್ ಬರ್ಪುಂಡತೆ ಅಂಚ ಕಂದಿನಿ ಎನ್ನ ಮಗಲು ಒತ್ತೇ ತಿನ್ನೋದಿಲ್ಲ ಏನೊಂದು ಚೂರು ಲೆಪ್ಪು ಜಲ್ ತಿನ್ಲೆ ಬಲೆ ಎಂದು ಅಲ್ಲಿ ಒತ್ತೇ ತಿನ್ನೋದಿಲ್ಲತ್ತ ಏನಲ್ಲಿ ಜಾ ಫೋನ್ ಬರ್ತಲ್ಲ ರಿಮೋಟ್ ಅಂತಲೇ ಏರಾಡಲ್ಲ ರಿಮೋಟ್ ಬಟ್ಟಲಡ ದೀಪಿನ ಕೂತಾರೆ ಬಟ್ಟಲಡ ರಿಮೋಟ್ ಶೋಕತ್ತಲ್ಲ ಚಪ್ಪೆ ಚಪ್ಪೆ ಆತದ ಎತ್ತದ ಅಯ್ಯೋ ಐತಿ ರೇಟ್ಲ ಬಾಜಿ